ಆಶ್ ಫುಟ್ಬಾಲ್ ಕ್ಲಬ್ ಗೊತ್ತಿರ್ತೆ ಮ್ಯಾಶ್ ಅಲ್ ಹಾಲಿಡೇ ಪ್ರೈವೇಟ್ ಲಿಮಿಟೆಡ್ ಮುತಾಲಿಕಡೆ ಫುಟ್ಬಾಲ್ ಟ್ರೋಫಿ 2023 ಫುಟ್ಬಾಲ್ ಪಂತಗೊಬ್ಬನು ಉಳ್ಳಾಲದ ಗ್ರೀನ್ ಫೀಲ್ಡ್ ಗ್ರೌಂಡ್ ಐತಾರ ಬಯ್ಯಾಗ ನಡಪಾಯರು. ಉಳ್ಳಾಲ ಗ್ರೀನ್ ಫೀಲ್ಡ್ ಗ್ರೌಂಡ್ ಐತಾರ ಆಟನೆ ಮಲ್ತಿನ ಆಶ್ ಫುಟ್ಬಾಲ್ ಕ್ಲಬ್ ದ ಮ್ಯಾಶ್ ಅಲ್ ಹಾಲಿಡೇ ಪ್ರೈವೇಟ್ ಲಿಮಿಟೆಡ್ ದ ಫುಟ್ಬಾಲ್ ಪಂತಗೊಬ್ಬು 2023 ಐತಾರ ಇಡಿದಿನ ನಡತನದು. And it's saved by Chesney. صارت تكون جميلة يا الحبيبة and uses it beautifully. سيرادي لا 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 وسيرادي Lionel Messi. Messi's here. That's what they Yes, once again, wonder kid Sharik. It's going. came for the Spareman. And Cristiano Ronaldo becomes the first player ever. وقال لي على ليبيا وقال لي انت نيا غير راها نصرانيه. Goes for the return. It's Neymar. Shakes the deadlock in this quarter-final. Marquinhos. Oh, he's missed. Brazil are out. The shock has happened. Come on, run. It's a goal. It's equal. Yes! Final kick. Brazil. That was an easy shot. Yes! Experienced Khiladi, experienced performer, experienced scorer. That is one Mr. Akram. It's final tournament. Brazil coming up. ಬಯ್ಯಡ್ ಆಟನೆ ಮಲ್ತಿನ ಮುಗಿತಲ ಲೇಸಿಡು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸಾಜಿದ್ ಉಳ್ಳಾಲ್, ರಾಷ್ಟ್ರೀಯ ಫುಟ್ಬಾಲ್ ಕೋಚ್ ಆದ ಆಯ್ಕೆಯಾಯಿನ ತಮೀಮ್ ಉಳ್ಳಾಲ್, ರಾಷ್ಟ್ರೀಯ ಫುಟ್ಬಾಲ್ ಕ್ರೀಡಾಪಟು ಉನೈಸ್, ಮಡಂತ್ಯಾರ್ ಸ್ಯಾಕ್ರೆಡ್ ಹಾರ್ಟ್ ದೈಹಿಕ ಶಿಕ್ಷಕಿಯರು ಪ್ರಕಾಶ್ ಡಿಸೋಜಾ ಮೊಕ್ಲೆಗ್ ಈ ಪೊರ್ತು ಮಾನಾದಿಗೆ ಮಲ್ತೇರು. ಮ್ಯಾಶ್ ಅಲ್ ಹಾಲಿಡೇ ಪ್ರೈವೇಟ್ ಲಿಮಿಟೆಡ್ ದ ಮಾಲಕಿಯರು ಹನೀಫ್, ಎಂಎಫ್ಸಿ ತಂಡದ ಸದಸ್ಯರು ಅಬೂಬಕರ್, ಆಶ್ ಫುಟ್ಬಾಲ್ ಕ್ಲಬ್ ನಿರ್ವಾಹಕರು ಆಜಾದ್, ಸದಸ್ಯರು ಫಯಾಜ್, ಅಯಾಜ್, ಮುಜೀಬ್, ಸಹೀರ್ ಉಳ್ಳಾಲ್, ಶಹಬಾಜ್,
ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು. ಎಂಎಫ್ಸಿ ಉಳ್ಳಾಲ್ ಸುರುತ ಇನಾಮು ಸಿಲ್ವರ್ ಪಟ್ಲ ಕಲ್ಲಾಪು ತಂಡ 2ನೇ ಇನಾಮದ ಟ್ರೋಫಿ ಪಡೆಯುಂಡಿರು. So runners-up they have been losing their performance in the final game, the tiebreaker. So they have been ಎಡ್ಡೆ ಆಟಗಾರೆಯಾದ ಶಾರಿಕ್, ಎಡ್ಡೆ ಗೋಲ್ ಕೀಪರ್ ಆದ ಅನ್ವೀರ್, ಎಡ್ಡೆ ಪ್ರತಿರೋಧಕಿಯಾದ ಜಬಾಜ್, ಮ್ಯಾನ್ ಆಫ್ ಮ್ಯಾಚ್ ಆದ ಸಿಯಾಮ್ ಇನಾಮ್ನು ಪಡೆಯುಂಡಿರು. ಎಡ್ಡೆ ತೀರ್ಪುಗಾರರಾದ ರಾಜಿಕ್ ಉಳ್ಳಾಲ್ರಿಗೂ ಅಭಿನಂದನೆ ಮಲ್ತೇರು.